ಪುಟ್ಟುನೆಡ್ದು ಸೈಪುನಾಡೆ ಮುಟ್ಟದ ಕೆಲವೊಂದು ಕ್ರಮಕ್ಕಲೇನು ಪಂಡದು ಕೊರಿಯಾರೆ ನಾನ ಈ ಕುಲಾಲ ಸಮುದಾಯ ಭೂತ ಆರಾಧನೆ ಅಂಚನೆ ನಾಗ ಆರಾಧನೆ ನೆತ್ತ ಪಾತ್ರ ಎಂಚ ಭಾರಿ ಪೊರ್ಲುದ ಪ್ರಶ್ನೆ. ಕುಲಾಲ ಸಮುದಾಯ ಎಂದು ಪನ್ನಗ ಇರು ಬಾಕಿತ್ತನ ವಿಷಯವರು ಪನ್ನಗ ಕುಲಾಲ ಸಮುದಾಯದ ಪಂಡ ದೈವಾರಾಧನೆ ನಾಗಾರಾಧನೆ ದೇವತಾರಾಧನೆ ಪನ್ನಗ ಕುಲಾಲ ಸಮುದಾಯದ ಮೂಲ್ಯ ಎಂದು ಪನ್ಪುಣಂಚಿನ ಪ್ರಾತರ ನಮಗೂ ಪ್ರಧಾನವಾದ ಬರ್ಪುಂಡು. ಮೂಲ್ಯ ಎಂದು ಪನ್ಪುಣಂಚಿನ ಶಬ್ದ ವೃತ್ತಿ ಸೂಚಕನೋ ಜಾತಿ ಸೂಚಕನೋ ಧರ್ಮ ಸೂಚಕನೋ ಎಂದು ಪನ್ಪುಣಂಚಿನ ಪ್ರಶ್ನೆ. ವೃತ್ತಿಗೆ ಪನೊಳಿಯ ಮೂಲ್ಯನ ಅಂತ ಪನ್ಪುಣ ದೈವದ ಕೊಡಿಯಿಟ್ಟು ಎನ ಮೂಲ್ಯರೇ ಎಂದು ಲೆಪ್ಪುಂಡು. ಮೂಲ್ಯನಕಲೆ ಯಾವುಡೊಂದಿದ್ದಿ ಕೊಡಿಯಡಿಟ್ಟು ವೃತನಿಷ್ಠ ಉಂತುದು ಕೈಲು ಕಟ್ತದ ಆತು ಕೊಡಿಯಡಿಕೆ ಭಂಡಾರ ಜತ್ತದು ದೈವದ ಕೋಲ ಆತು ಆರಂಭ ಆಯಿ ನೀಡಿದ ಬುಕ್ಕ ಗಗ್ಗರ ಆತು ಮಂಜಾಲ್ತ ಬುಡಿ ಆತು ಬಿಡುಗಡೆ ಆತು ಭಂಡಾರ ಆಪಣಾಡೆ ಮಟ್ಟ ಕೊಡಿಯಡಿಟ್ಟು ಪರಿಪೂರ್ಣವಾದ ಸ್ಥಾನ ಮನಪನಾಗಿ ಮೂಲ್ಯಾದಿಗೆ ಎಂದು ಪನ್ಪೇರಿ ಅಪ್ಪ ಮೂಲ್ಯನೇನೋ ವಾ ಸಮುದಾಯದಕ್ಕೆಲ್ಲ ದೈವದ ಕೊಡಿಯಿಟ್ಟು ಇತ್ತರಕ್ಕೆ ಮೂಲ್ಯನೇ ಆಚಾರ ಅನುಷ್ಠಾನ ಅಂತದ್ದು ಬಳೆಪಾಡಿನಾಗ ಮೂಲ್ಯಣ್ಣೆ ಎಂದು ಪನ್ಪುಣಂಚಿನ ರೀತಿಲ ಉಂಟು. ಮೂಲ್ಯಾದಿಕೆ ಮೂಲ್ಯನ್ನೇ ಇತ್ತೆ ಕೊರತಿ ದೈವ ಅಂದು ಪನ್ಪುಣಂಚಿನ ರೀತಿಗೆ ಒಂದು ಮೂಲ್ಯಾದಿಕೆ ಮನ್ಪವು ನಮ್ಮ ಬಂಟ ಸಮುದಾಯದ ಕೊರತಿನ ಚಾಕ್ರಿ ಮನ್ಪುಣಕ್ಲಿಪ್ಪರು ಪುಂಜನಾಗ್ಲಿಪ್ಪರು ಬಿಲ್ಲವ ಸಮುದಾಯದ ಚಾಕ್ರಿ ಮನ್ಪುಣಕ್ಲಿ ಗಟ್ಟಿ ಸಮುದಾಯದ ಲಿಪ್ಪರು ಆಕ್ಲಿ ಲಿಪ್ಪುಣಂಚಿನ ಕೊರತಿನ ಮೂಲ್ಯತಿ ಇಂದು ದೈವದ ಕೊಡಿಯಡಿಟ್ಟು ನನಗೆ ಎನ ಮೂಲ್ಯರೇ ಎಂದು ಪಣ್ಣಗ ದೈವದ ಮೂಲ್ಯಣ್ಣೆ ಎಂದು ಪನ್ಪುಣಿ ಇತ್ತೆ ಸಾಧಾರಣ ದೈವದ ಆಚಾರ ಅನುಷ್ಠಾನ ಮನ್ಪುಣಾಗಿ ಮೂಲ್ಯಣ್ಣೆ ಎಂದು ಪನ್ಪುಣಂಚಿನ ಪುದರ್ ಮೂಲ್ಯ ಅಂದು ಪನ್ಪುಣಂಚಿನ ವಿಷಯ ಬರ್ಪುಣ ಒಂದು ಜಾತಿಗೆ ಮಾತ್ರ ಅಂಚಿನ ಮೂಲ್ಯ ಅಂದು ಪನ್ಪುಣ ಪುದರ್ ಎಂಕ್ಲೆ ಗುಂಡು ಪನ್ಪುಣಂಚಿನ ಪೆರ್ಮೆ ಎಂಕ್ಲುಂಡು ಅಪ್ಪ ಮೂಲ್ಯ ಅಂದು ಪನ್ಪುಣ ಅರ್ಥದಾದ ಏರು ಆಚಾರ ಅನುಷ್ಠಾನ ಕ್ರಮಬದ್ಧವಾದನು ತಿರಿಯೊಂದುಲ್ಲೇನೋ ಏರು ಐನು ಪರಿಪೂರ್ಣವಾದ ಉಂಜುತ್ತು ಲೋಪ ಬರಂದೆ ಅನುಷ್ಠಾನ ಮಂತೊಂದುಲ್ಲೇನೋ ಏರು ಐನು ಪರಿಪೂರ್ಣವಾದ ಬುಕ್ಕೊರೆಗೆ ಉಪದೇಶ ಕೊರ್ಪೇನೋ ಈ ಮೂಲ್ಯ ಎಂದು ಪನ್ಪುಣಂಚಿನ ರೀತಿಗೆ ಬರ್ಪುಂಡು. ಅಪ್ಪ ದೈವಾರಾಧನೆ ಕುಲಾಲ ಅಂದು ಪನ್ಪುಣಂಚಿನ ರೀತಿಲ್ಲ ಮೂಲ್ಯ ಅಂದು ಪನ್ಪುಣ ರೀತಿಗೆ ಪ್ರಾಧಾನ್ಯತೆ ಬರ್ಪುಣಂಚಿನ ರೀತಿಯ ವಿಷಯ ಉಂಟು. ನಮಗೂ ಸಾಧಾರಣ ಹೆಚ್ಚಿನ ಕೊಡಿಯಡಿಟ್ಲ ಮೂಲ್ಯನ್ನೇ ಮೂಲ್ಯಾದಿಗೆ ದೈವಲೆಪ್ಪಡು ಅನುಷ್ಠಾನ ಮನ್ಪುಣಂಚಿನ ರೀತಿ ಉಂಟು. ಇತ್ತೆ ನಮಗೂ ಮೂಲ್ಯಣ್ಣ ಅಂದು ಪನ್ಪುಣಂಚಿನ ರೀತಿದು ಬಣ್ಣಗ ಸಾಧಾರಣ ದೇವತಾರಾಧನೆ ದೈವಾರಾಧನೆ ದುಂಬೆ ನಾಗಾರಾಧನೆ ಉಂಟು. ತುಳುನಾಡ ಚರಿತ್ರದ ಬೆನ್ನೆಲುಬು ಎಂಚ ಪಂಡ ಬೆರಿಯೆಲುಬು ಪನ್ಪ ನಮ್ಮ ಮನುಷ್ಯನ ಶರೀರಗೂ ಬೆರಿಯೆಲುಬು ಇಜ್ಜಿನ ಜತ್ತಿನವಲ ಪೂಜೆನೆ ನಾಗಾರಾಧನೆ ಲಂಚನೆ ಇನ್ನು ನಮ್ಮ ಡಾಕ್ಟರ್ ನಕಲ ಒಂಜಿ ಕಾರ್ಡ್ ನಮ್ಮ ತೂತಿಪ್ಪ ಅಕಲ ಸಿಗ್ನಲ್ ಎಂಚೆ ಪುಂಡು ದುಂಬುಪುರ ರೆಡ್ ಕ್ರಾಸ್ ತಕಲ ಇತ್ತೆ ಸಿಗ್ನಲ್ ಎಂಚೆ ಉಂಡು ಒಂದು ಪಂಡ ಒಂಜಿ ಮಲ್ಲ ಕೋಲು ಇಕ್ಕೆ ರೆಡ್ ನಾಗೆ ಇಂಚೆ ಸುತ್ತ ಬತ್ತು ನೀನು ಸರ್ಪ ಕುಂಡಲಿನಿ ಪನ್ಪ ದಾದ ಪಂಡ ನಮ್ಮನ ಮನುಷ್ಯನ ಶರೀರ ಏಳು ನಡೆ ಎಲ್ಪ ನರ್ಬು ಉಲ್ಲ ಇನ್ನೇ ಸರ್ಪ ಕುಂಡಲಿನಿ ಮೂಲಾಧಾರೋದು ಆಜ್ಞಾಚಕ್ರ ಮುಟ್ಟ ರಡ್ಡು ನರ್ಬುಗುಲ್ಲ ಎಡತ ಬೈಕ್ ನಮಗೂ ವಾತ ಬತ್ತು ಸ್ಟಾಕ್ ಆಂಡ ಬಲತ ಬೈಕ್ ಇಂಜೆಕ್ಷನ್ ಕೊರ್ಪುಣಿ ದಯಪಂಡ ಒಂಜಿ ನರ್ಬುಗು ಪೋಪನಂಚಿನ ನರ ಸರ್ಪದ ಲೆಕ್ಕ ಬೆರಿಯಲು ಬೂರ್ದು ಮಿತ್ತಿಗೆ ಪೋಪನಂಚಿನ ನರ ಅಪ್ಪ ಮನುಷ್ಯನ ಶರೀರನೇ ಉಳ್ಳಾಯಿನ ನಾಗನ ಸಂಕಲ್ಪದ ವಿಷಯಟೇ ಉಂಡು ಐಕ್ಯ ನಾಗಾರಾಧನೆ ಪನ್ಪನಂಚಿನ ವಿಷಯ ಶ್ರೇಷ್ಠತೆ ನಮ್ಮ ಭೂಮಿದ ಅಡಿಮುದಲಿದ ಭೂಮಿನೇ ತುಂಬಿಂಚಿದ್ದೇವೆ ನಮ್ಮ ಪನ್ಪ ಭೂಮಿದ ಪರಿಪೂರ್ಣವಾಯಿನಿಂಚಿನ ಕೃಷಿ ಆತಿಪ್ಪಡು ಮುಲ್ಪದ ಆರಾಧನೆ ಆತಿಪ್ಪಡು ಸಂತಾನ ಭಾಗ್ಯ ಆತಿಪ್ಪಡು ಮಾಂಗಲ್ಯ ಭಾಗ್ಯ ಆತಿಪ್ಪಡು ವೈಕ್ಲ ಪರಿಪೂರ್ಣ ಅನುಗ್ರಹ ಕೊರಡಾನ ತುಳುನಾಡು ನಾಗದೇವನ ಆರಾಧನೆ ಪನ್ಪುಣಂಚಿನ ವಿಷಯ ಅಟ್ಲ ಮೂಲ್ಯನಗಲಿಗೆ ದಾದ ವಿಶೇಷತೆ ನಾಗಾರಾಧನೆ ಮಾಂತರೇನು ಕುಟುಂಬದ ವಿಷಯ ಪೋಪುಡು ನಾಂಡ ನಿನ್ನ ಮೂಲನಾಗೆ ಓಲು ಮೂಲನಾಗೆ ಎಂದು ಪನ್ಪುಣಂಚಿನ ರೀತಿ ಪ್ರಕೃತಿ ದತ್ತವಾಯಿನಿಂಚಿನ ನಾಗಾರಾಧನೆ ಮುಂಜಿ ಕಾಲಗಟ್ಟಡು ಭೂಮಿ ಕೃಷಿ ಆಧಾರ ಇಪ್ಪಣಗ ಆ ಕೃಷಿಗೆ ಪ್ರಧಾನವಾದ ಅನುಗ್ರಹ ಕೊರ್ಪಣ ನಾಗದೇವರಿ ಐಕ್ಯ ತನು ತಂಬಿಲ ನಮ್ಮ ಮೈತೊಂದಿತ್ತ ನಮ್ಮ ಹಿರಿಯಾಕ್ಲ ಇನ್ನು ಪರಪರ ಮತ್ತೊಂದು ಅಪ್ಪೆ ಅಮ್ಮೆ ಅಜ್ಜಿಯರು ಮೈತೊಂದಿತ್ತನ ನಾಗೇ ಪನ್ಪುಣ ರೀತಿ ಕುಟುಂಬ ಪರಂಪರೆ ಪೋಂದಿತ್ತು ಅವು ಎನ್ನ ನಾಗೆ ಎಂದು ಪನ್ಪುಣಂಚಿನ ಭಯಭಕ್ತಿ ಇತ್ತು ನಾಗಾರಾಧನೆ ಓಲ ಇಜ್ಜಂದೆ ಪೂರ್ಣ ಇಜ್ಜಿಂದ ಪನ್ಪುಣ ರೀತಿತ ನಾಗಾರಾಧನೆ ವಿಮರ್ಶೆ ಪಂಡಂದಾಂಡ ಏತೋ ನಂಗೆ ಪನೊಳಿ ಮೂಲಿನಕ್ಲ ವಿಷಯ ಪಂಡಂದಾಂಡ ಇನಿ ನಾಗನ ಒಂಜಿ ಸ್ಥಳ ವೈದಿಕ ಸಂಪ್ರದಾಯತ ಇನ್ನು ನಾಗನ ಕಟ್ಟೆದ ಉಲಾಯಿ ಪೋಡುಂದಾಂಡ ಪೇರು ಮೈ ಪೋಡುಂದಾಂಡ ವೈದಿಕರೇನೇ ನಮ್ಮಲ್ಲಿ ಮೂಲೆನಕಲ ಸಂಪ್ರದಾಯದ ವಿಷಯನು ಪೋಣಗ ನಾಗನ ಒಂಜಿ ಮಣ್ಣು ನಾಗನ ಬನತ್ತಲ ಆಯ್ತನಂಚಿನ ಒಂಜಿ ಮರಣ ಕಡ್ಪೋಡುಂದಾಂಡ ನಾಗನ ಮನತ್ತ ಉಲಾಯ್ತನ ಒಂಜಿ ಮಣ್ಣಿಗೆ ಕೊಟ್ಟು ಪಾಡೋಡುಂದಾಂಡ ಒಂಜಿ ಪಿಕ್ಕಾಸು ಪಾಡೋಡುಂದಾಂಡ ಮೂಲ್ಯನಕಲೇ ಆವಡುಂದು ಪನ್ಪಣಂಚಿನ ವಿಷಯ ಪುರಾಣ ಉಟೇ ಉಂಡು. ತುಳುನಾಡದ ಇತಿಹಾಸ ಪ್ರಸಿದ್ಧ ಸಾಧಾರಣ ಬಾರ್ಕೂರು ನೀಲೇಶ್ವರ ಇತ್ತನಂಚಿನ ಪ್ರಧಾನ ತಂತ್ರಿಗಳು ಬಂಡ ನೀಲೇಶ್ವರ ತಂತ್ರಿಗಳ ಪೋತು ನಿಕ್ಲೊಂಜಿ ನಾಗನ ಬನತ್ತ ಜೀರ್ಣೋದ್ಧಾರ ಆವಡು ನಾಗನ ಬನಕ್ಕೊಂಜಿ ವ್ಯವಸ್ಥೆ ಆವಡು ಬಾಲಾಲ ಮನ್ಪಡ ಸುರೂಕು ಪನ್ಪುಣೆ ಮೂಲ್ಯನಕ್ಲು ಬರೋಡು ಜನ ಕುಶವಣ್ಣಕ್ಲು ಬರೋಡು ಅಲ್ಪದ ಸುರೂಕು ಅತ್ತಿ ಇತ್ತಿ ಆಲ ಅಶ್ವತ್ಥ ಮರ ಶ್ರೇಷ್ಠವಾಯಿನಿಂಚಿನ ಮರ ಆ ಮರ ಕಡ್ಪೋಡುನಲ್ಲ ಮೂಲ್ಯನಕ್ಲೆ ಆವಡು ಅವೇ ನಾಗನ ಒಂಜಿ ಪಿಕ್ಕಾಸು ಪಾಡೋನಲ್ಲ ಮೂಲ್ಯನೋಡು ದಾಯಿ ಪಂಚವರ್ಣದ ಪುಂಚದ ಮಣ್ಣದ ಪರಿಪೂರ್ಣವಾದ ಕರಮನ್ಪುಣಕಲು ಮೂಲ್ಯನಾಕಲು ಇದು ಹತ್ತಿದ ಮರನ ನಮ್ಮ ಕಡ್ಪುಣಲ್ಲ ಮೂಲ್ಯನಕಲೇ ಆವಡು ಒಂಜಿ ಅಶ್ವತ್ಥ ಮರತ ಇರ ನಮ್ಮ ಮಂಜಾಲದ ಬಡಿ ಪೋಡಲ್ಲ ಮೂಲ್ಯನಕಲೇ ಆವಡು ಇತ್ತಿದ ಮರ ದೇವಸ್ಥಾನಗಳಿಗೆ ನಮ್ಮ ಉತ್ಸವನಾಗ ಬಲಿಸೊಪ್ಪು ಪಾಡುನಂಚಿನ ಕ್ರಮ ಉಂಟು ತಂತ್ರಿಗಳು ಜಾತ್ರೆ ಅನಗಿರಿ ತೂತಿಪ್ಪಾರೆ ಅಷ್ಟ ದಿಕ್ಪಾಲಕ ಬಲಿ ಇತ್ತು ಬಲಿಸೊಪ್ಪು ಪಾಡುನೆ
ಐಕಿ ಇತ್ತಿದ ಚಪ್ಪ ಆವಡು ಇತ್ತಿದ ಚಪ್ಪು ಏನು ಮನ್ಪೊಡು ಮಂಡ ಮೂಲ್ಯ ನಕಲೆ ಮನ್ಪೊಡು ಇನ್ನಿಲ್ಲ ಧರ್ಮಸ್ಥಳಟ್ ಅದು ಕೆಲವು ದೇವಸ್ಥಾನಗಳು ಧರ್ಮಸ್ಥಳ ಅಂತ ಕೆಲವು ದೇವಸ್ಥಾನಗಳಿಟ್ಟು ಆ ಜಾತ್ರಾ ಬಲಿ ಬಂದಾಗ ಇತ್ತಿದ ಸೊಪ್ಪು ಕಡ್ಪುಣವಾಡು ಆಲತ ಸೊಪ್ಪು ಕಡ್ಪುಣವಾಡು ಅಶ್ವತ್ಥವು ಕಡ್ಪುಣಾಡು ಆ ಮೂಲ್ಯ ನಕಲೆ ಆವಡು ಅಂತ ಬರ್ಪಡು ಒಂಜಿ ಪಿಕ್ಕಾಸು ಪಾಡುವಲ್ಲ ಮೂಲ್ಯ ನಕಲೆ ಆವಡು ಬಾಕಿತ್ತಿನ ಮರ ಕಡ್ತಿಲ್ಲ ಅತ್ತಿ ಆಲ ಅಶ್ವತ್ಥ ಮರ ಕಡ್ತಂದ ಇನ್ನು ಉಪಯೋಗ ಏರಿಗೆ ಮನ್ಪೊಳ್ಳಿ ಪತ್ತಾಯರೆ ಮೂಲ್ಯ ನಕಲೆಗೆ ಮಾತ್ರ ಅಂಚೆ ಮಂಡದ ಅಡಿಗೆ ಮನ್ಪಿರ ಬಲ್ಲಿ ಕರ ಮಾನ್ಪುಣಿಗೆ ಉಪಯೋಗ ಮಾನ್ಪುಳಿ ಅಪ್ಪ ನಾಗಾರಾಧನದ ವಿಷಯಕ್ಕೂ ನಾಗಗ ಅತೀವವಾಯಿನಿಂಚಿನ ಅವಿನಾಭಾವ ಸಂಬಂಧ ಇತ್ತನ ರೀತಿ ಬಾಕಿತ್ತನಗಳೇನು ದೂರನೇನೋ ಕೈತಲಂದ ಹತ್ತು ಮೂಲ್ಯ ನಕಲಿನ ವಿಷಯನು ತೂನಾಗ ನಾಗನ ಮಣ್ಣು ಪತ್ತುನಲ್ಲ ಆವಡು ನಾಗನ ಪುಂಚದ ವಿಷಯಟ ಆವಡು ನಾಗನ ಮರತಾಕ ವಿಷಯ ಆಡು ಮೂಲ್ಯ ನಕಲಿಗೆ ಅವಿನಾಭಾವ ಸಂಬಂಧ ನಾಗಾರಾಧನದ ವಿಷಯ ಉಂಡು ಅವೇಲೆಕ್ಕೂ ದೇವತಾ ಆರಾಧನದ ವಿಷಯನು ನಮ್ಮ ತೂನಾಗ ಒಂಜಿ ದೇವರನ ಸಂಬಂಧವಾಯಿನಿಂಚಿನ ವಿಷಯಕ್ಕೂ ನನಗೆ ಎಕಡೆ ಪಂಡೆ ದೇವಸ್ಥಾನೋಡು ಸುತ್ತು ಬಲಿ ಸೊಪ್ಪು ಪಂಡಾಗ ಆ ಬಲಿ ಸೊಪ್ಪನ್ನು ತಯಾರು ಮಾಡ್ಕೊಳಕಲ್ಲ ಇನ್ನು ಬುಕ್ಕ ಆ ದೆಪ್ಪುನಕಲ್ಲ ವಿಸರ್ಜನೆ ಮಾಡ್ಕೊಳಕಲ್ಲ ಮೂಲ್ಯನೇ ಆವಡು ಪಲ್ಲಕ್ಕಿ ದೈವಗಳನ್ನ ಪಲ್ಲಕ್ಕಿ ಏರುಣೆ ದಂಡಿಗೆ ಏರುಣೆ ಆ ದಂಡಿಗೆ ಪತ್ತುನಗಲು ಕೆಲವು ದಿಕ್ಕಡು ದೇವಾಡಿಗೆ ಸಮುದಾಯ ಕುಳ್ಳೆರು ಇಜ್ಜಿನೇರು ಪನ್ಪುಜಿ ಕೆಲವು ದಿಕ್ಕಡು ಮೂಲ್ಯನಕಲು ಇನಿ ಪಡುಮಲೆ ದೇವಸ್ಥಾನದ ಉಳ್ಳಾಕುಳ ಬಂಡಿ ಏರು ಪತ್ತುನೆ ಮೂಲ್ಯನಕಲು ಆರ್ಲ ಪದವುತ ಗಿರುವಾಳು ಪತ್ತುನೆ ಮೂಲ್ಯನಕಲು ಬೇತೆ ಬೇತೆ ದೇವಸ್ಥಾನಗಳಿಗೆ ದೈವಗಳೇನ ದಂಡಿಗೆ ಪತ್ತುನಂಚಿನ ವಿಷಯವುಳ್ಳ ಮೂಲ್ಯನಕಲಿಗೆ ಉಂಟು ಅವೇಲೆ ಬಂಗಾರದ ಪೆಟ್ಟಿಗೆ ತುಂಬುನಂಚಿನ ಒಂಜಿ ವ್ಯವಸ್ಥೆ ಆಭರಣ ಪದ್ದೈ ತುಂಬುನಂಚಿನ ವ್ಯವಸ್ಥೆ ಎಲ್ಲ ಮೂಲ್ಯ ನಕಲಿಗೆ ಉಂಟು ಕಾರ್ಯಸ್ಥ ಸ್ಥಾನ ಅಂತ ಪನ್ಪೇರಿ ಮಣಿಯಾನ ಸ್ಥಾನ ಪಂಡ ಮೇಲ್ನೋಟ ದುಂಬುತ ರಾಜ್ಯ ನಕಲಿ ಇತ್ತಂದಾಂಡ ಬಾಕಿತ್ತನ ವ್ಯವಸ್ಥೆ ಇನಿ ಇತಿಹಾಸ ಪ್ರಸಿದ್ಧ ಬಂಗಾರದ ಮಗುನೆ ಕರಿಪುಣಂಚಿನ ಪೈವಳಿಕೆ ಉಳ್ಳಾಲ್ತಿ ಸ್ಥಾನ ಈ ಉಳ್ಳಾಲ್ತಿ ಸ್ಥಾನ ಮಣಿಯಾನ ಸ್ಥಾನ ವ್ಯವಸ್ಥೆ ಮನ್ಪುನಕಲಿ ಏರಿ ಪಂಡ ಮೂಲ್ಯ ನಕಲಿಗೆ ನಮ್ಮ ಪನ್ಪ ಅವೇಲೆಕ್ಕನೆ ಮೂಲ್ಯ ದೈವ ನಕಲ ದರ್ಶನದ ವಿಷಯನು ತೂನಾಗ ನಮಕು ಕುತ್ತಾರಡು ವಿಶೇಷವಾದ ಪಂಜಂದಾಯ ದೈವ ಉಂಟು ಪಂಜಂದಾಯ ದೈವದ ಮೂಲ್ಯನ್ನೇ ಇರು ಪಂಡ ಅವು ಬಾಲಣ್ಯ ಮೂಲ್ಯ ಅಂತ ಪಂಡ ಮೂಲ್ಯ ಸಮುದಾಯದಾಕಲು ಪೇರೂರು ದುಗ್ಗಲಾಯ ಸಮುದಾಯ ದುಗ್ಗಲಾಯ ದೈವದ ಮೂಲ್ಯ ನೇರು ಪಂಡ ಮೂಲ್ಯ ಸಮುದಾಯದಾಕಲು ಕಂಬಾರು ಜಡದಾರಿ ದೈವದ ದರ್ಶನ ಪಾತ್ರಿ ಏರು ಪಂಡ ಮೂಲ್ಯ ಸಮುದಾಯದಾಕಲು ಪೈವಲಿಕಡು ಮೆಗಿ ದೈವದ ಇತ್ತಾರೆ ತೀರ್ಪೋತ್ತರು ಏರು ಪಂಡ ಕೆಲವು ದಿಕ್ಕಡು ದರ್ಶನ ಪಾತ್ರಿಗಳಾದ ಮೂಲ್ಯ ಸಮುದಾಯಕಲೇ ಇತ್ತನಂಚಿನ ವಿಷಯ ಉಂಟು ಆ ರೀತಿಯ ವ್ಯವಸ್ಥಿತ ರೀತಿ ಪೂರ್ವಕಾಲ ಉಂಟು ಚರಿತ್ರದ ವಿಷಯನೂ ನಮ್ಮ ದೆಪ್ಪುಣಗ ಚರಿತ್ರದ ವಿಷಯನೂ ನಮ್ಗೆ ದೆಪ್ಪುಣದಾಂಡ ನಮ್ಮ ಪಣೊಲಿ ಬೆಳೆದ ಕಲ್ಲುಟ್ಟಿನ ವಿಷಯ ದೆಪ್ಪೊಲಿ ಉಬಾರದ ಕಲ್ಲುಟ್ಟಿನ ವಿಷಯ ಉಬಾರ ಕಲ್ಲುಟ್ಟಿ ಮೂಲವಾದ ಕಡಪಗೆ ಬತ್ತುತ್ತಾನಾಗ ಸುರೂಕಾತಕ್ಕೆ ಪಾಷಾಣ ಮೂರ್ತಿ ಪಂಡದ ಅಟಿ ಅಡಿಲು ಕೊರ್ನೆ ಏರು ಪಂಡ ಓಡದ ಕುಂಜಿ ಮೂಲ್ಯನ ಅಟಿ ಅಡಿಲು ದೆತ್ತದು ಯಾನು ಪಾಷಾಣ ಮೂರ್ತಿ ಅದು ಬೆಳಗ್ಗೆ ಎಂದು ಪನ್ಪಣಂಚ ರೀತಿ ಚರ್ತಿ ಉಬಾರದ ಕಡಪಗೆ ಬರ್ಪಣು ಅವೇಲೆಕ್ಕನೆ ಪಣೊಲಿ ಬೆಳಿತಕ್ಕ ಚರಿತ್ರೆ ದೆಪ್ಪಾಗ ಸಜಿಪ 4 ದೈವತ್ತಾಯ ನಾವು ಗುಡ್ಡೆ ಮೂಲ್ಯ ಎಂದು ಪನ್ಪಣಾಯಕ್ಕೆ ದರ್ಶನ ಬತ್ತದು ಅಲ್ಪದ ಕಲೆ ಕಾರ್ಣಿಕ ತೋಜಾದ ಪಣವಲಿ ಬೈಲಿಟ್ಟು ನೆಲೆಯಾಯನಿಂಚಿನ ವಿಷಯ ಚರಿತ್ರೆ ಏರಿಂದ ಕೆಂಡ ಅವು ಗುಡ್ಡೆ ಮೂಲ್ಯನ ಚರಿತ್ರದ ವಿಷಯ ನೀಲಿನ ಅಲ್ಪದ ಚರಿತ್ರದ ವಿಷಯ ಉಂಟು ಅಟ್ಟಿ ಅಡಿಲಿ ಇನ್ನಿಲ್ಲ ಅವಳವಳು ಕುತ್ತಾರದ ಕೊರಗಜ್ಜಗೆ ಏರಿಯ ಅಟ್ಟಿಲು ಮನ್ಪೊಡು ಬಂಡ ಇತ್ತೆಲ್ಲ ಮೂಲ್ಯನಕಲ ಭಾಗೋರ್ದೇ ಅಟ್ಟಿಲು ಮಂತದ ಬರ್ಪುಣಂಚಿನ ಚರಿತ್ರದ ವಿಷಯ ಉಂಟು ದೈವಾರಾಧನ ದೇವತಾರಾಧನದ ವಿಷಯನು ತೂಲಗ ಮೂಲ್ಯನ ಪರಂಪರೆಗಳ ಅವಿನಾಭಾವ ಸಂಬಂಧ ಇತ್ತನಂಚಿನ ವಿಷಯ ಪ್ರತ್ಯೇಕವಾದ ನಮಕು ತೋಜೊಂದುಂಟು ಅವೊಂಜಿ ಪೆರ್ಮೆದ ವಿಷಯನೇ ಪಂತೊಂದುಲ್ಲ ಹಾಂಬಾವಡು ಪಂಡೊಂದು ಈಚೆ ಈ ರೀತಿ ಪನ್ನಗ ಪಂಚವರ್ಣದ ಪುಣ್ಯದ ಮಣ್ಣು ಪುಂಚದ ಮಣ್ಣು ಪಂಡ ನೆತ್ತ ಅರ್ಥದಾದ ವಿಶೇಷವಾದ ಪಂಚವರ್ಣದ ಪುಂಚದ ಮಣ್ಣು ಈ ತುಳುನಾಡು ಎಂದು ಪನ್ಪ ಪಂಚವರ್ಣದ ಮಣ್ಣು ಬೇತವಾ ದೇಶಟ್ಲ ಇಜ್ಜಿ ನಮಕು ಇಡೀ ಭಾರತ ದೇಶನು ದೇವಲಿ ಪಿದಾಯ್ತ ದೇಶನು ತೂವಲಿ ತುಳುನಾಡು ಚರಿತ್ರೆ ನಮ್ಮ ಉಡಾಯಿವಾಲಡು ಮುರುಡೇಶ್ವರ ರಾಮೇಶ್ವರ ಅಂತ ಪಣಪಣಚರ ರೀತಿ ನಮ್ಮ ಪಂಡೊಂದಿತ್ತ ಪಡ್ಡಾಯಿ ಅರಬ್ಬಿ ಕಡಲು ಮೂಡಾಯಿ ಪಶ್ಚಿಮ ಘಟ್ಟ ಈ ಭಾಗದ ಮಣ್ಣದ ವ್ಯವಸ್ಥೆ ತುನಗ ಮೂಲಿತ್ತಿನ ಮಣ್ಣು ಅವಲಿತ್ತಿನ ಮಣ್ಣು ಮೂಲಿದ್ದಿ ಪ್ರತ್ಯುಂಜಿಲ ವ್ಯವಸ್ಥೆಗೆ ವಾತುಂಡು ದಾಯ ಎಂದಿನ ಪಣ್ಣದ ಪಂಡ ಐನಿ ಜಡೆತ್ತ ಸರ್ಪೆ ವಾಸುಕಿ ಆ ತುಂಬುಚ್ಚಿನ ದೇವರು ಪಂಚವರ್ಣ ಅಂತ ಪಣಪಣಚನ ರೀತಿ ಅಪ್ಪ ಪಂಚವರ್ಣ ಅಂತ ಪಂಡ ಪಂಚ ಉಂಡು ಕರ ಮನ್ಪುದು ಪರಪೂರ್ಣವಾತ್ ದೇವಸ್ಥಾನಕ್ಕೂ ಪೂರ್ವಕಾಲಘಟ್ಟಡು ಬ್ರಹ್ಮಕಲಶ ಅಂತ ಪಣಪಣಂಚಿನ ವಿಷಯ ಇಜ್ಜಂಡು ಇತ್ತ ಬ್ರಹ್ಮಕಲಶ ಪೂರ್ವಕಾಲಘಟ್ಟಡು ಕುಂಭಾಭಿಷೇಕ ಅಂದೇ ಇತ್ತಿನೇ ಇನಿ ನಮಕು ಬಂಗಾರದವೋ ಬೊಳ್ಳಿದವೋ ಚೆಂಬುದವೋ ಕಲಶ ಇತ್ತನ್ನಲ್ಲ ದೇವರಿಗೆ ಪರಿಪೂರ್ಣವಾದ ಕಲಶಾಭಿಷೇಕ ಆವಡ್ನಾಣ ಮಣ್ಣು ದೈವ ಆವಡು ತಿರುಪತಿ ಇತ್ತೆಲ್ಲ ಅವೇ ರೀತಿ ನಡೆದುಂಡು ಏತೋ ದೇವಸ್ಥಾನಗಳಿಗೆ ಇತ್ತ ದೈವಗಳಿಗೆ ಬಳಸುನಲ್ಲ ಮಣ್ಣು ದೈವ ಆವಡುಂದು ಉಂಡು ಆ ಮಣ್ಣದ ಬ್ರಹ್ಮಕಲಶ ಆವಡುನಾಣ ಬ್ರಹ್ಮಕಲಶಲು ಪ್ರತ್ಯೇಕವಾದ ಒಂಜಿ ಪಾತ್ರೆ ತಯಾರಾಪುಂಡು ಅಯ್ನು ಕುಂಬೇಶ ಕರ್ಕರಿ ಪನ್ಪುಣೆ ಕುಂಬೇಶ ಕರ್ಕರಿ ಪನ್ಪುಣ ರೀತಿ ಪ್ರತ್ಯೇಕ ಪೂಜಾ ಒಂದುಂಡು ಅವು ಇನ್ನು ಎತ್ತಿ ಬಂಗಾರದ ಕಲಶಾಭಿಷೇಕ ಮನ್ಪುಣ್ಲ ಆ ಭಾಗಡು ತಂತ್ರಿಕಲ್ನಾಗ್ಲು ಕುಂಬೇಶ ಕರ್ಕರಿ ಮನ್ಪಿರು ಅಪ್ಪ ಕುಂಬೇಶ ಕರ್ಕರಿ ಆವಡು ಮಲ್ಲ ಹೋಮಾಪಣಂಚಿನ ಅಗ್ನಿಹೋತ್ರಿಗಳಾವಡು ಆ ಅಗ್ನಿಹೋತ್ರಿಗಳಾವಡುನಲ್ಲ 5 ವಿಧತ್ತ ಮಣ್ಣನ್ನು ತಯಾರು ಮನ್ಪೊಡುವುದುಂಟು ಇತ್ತದ ಕರ ಮನ್ಪಣಗಳಿಗೆ ಪೂರ ಊತಿಕುಜಿ 5 ವಿಧತ್ತ ಮಣ್ಣನ್ನು ಆವೆತ ಮಣ್ಣು ಬಾವೆತ ಮಣ್ಣು ಸೇಡಿ ಮಣ್ಣು ಮೆಕ್ಕಲ್ಲು ಮಣ್ಣು ಪುಂಚದ ಮಣ್ಣು ಅರೆಪ್ಪೇರೆ ಪುಂಚದ ಮಣ್ಣು ಆವೆ ಮಣ್ಣು ಬಾಮೆ ಮಣ್ಣು ಸೇಡಿ ಮಣ್ಣು ಮೆಕ್ಕಲ ಮಣ್ಣು
ಪುಂಚದ ಮಣ್ಣು. ಈ ಐನೇ ಮಣ್ಣು ಸೇರ್ನಂದಾಂಡ ಐನನೇ ಮಣ್ಣು ಕಡೆಗೆ ಸೇರ್ನಂದಾಂಡ ಪಂಚವರ್ಣದ ಪುಂಚದ ಮಣ್ಣು ಅಂದಾಂಡದ ಲೆಕ್ಕ. ಇಂಚಿನೊಂಜಿ ವಿಶೇಷ ಉಂಟು. ಆವೇತ ಮಣ್ಣಂದು ಕೂಡ ಪ್ರತ್ಯೇಕವಾದ ತಿಕ್ಕೊಂಡು ನಂಕು ಭಾವೇತ ಮಣ್ಣಂದೆಲ್ಲ ಪ್ರತ್ಯೇಕವಾದ ತಿಕ್ಕೊಂಡು ಆಂಡ ಆವೇತ ಮಣ್ಣು ಇತ್ತೆ ನಂಕು ನಾಡಿಯರೆ ಕಷ್ಟ ಹಾಕೊಂಡು ಪೂರ್ವಕಾಲಗಟ್ಟು ಆವೇತ ಮಣ್ಣನ್ನು ಐನ ನೀರಿಲ ಮೆಕ್ಕಲ ಮಣ್ಣು ಕಂಡದ ಅಡಿಟ್ಟು ತಿಕ್ಕೊಂಡಂಚಿನ ಮೆಕ್ಕಲ ಮಣ್ಣು ಸುರಂಗದ ಒಳಲಿಂಚಿನ ಚೇಡಿ ಮಣ್ಣು ಕಡಿಕೆ ಪುಂಚದ ಮಣ್ಣನ್ನು ದೆತ್ತದ ಆ ಪುಂಚದ ಮಣ್ಣು ದೆಪ್ಪೆರೆ ಬೇತಿ ಏರಿಗಳು ಅಧಿಕಾರದ್ದು ಮೂಲ್ಯನಕ್ಲಿಗೆ ಮಾಂತೆ ಅಧಿಕಾರ ಎಪ್ಪಣೆ ಐನ ಅರೆತ್ತದ ಪಾತ್ರೆ ಮಾಡ್ತದಾಂಡ ಸಾಧಾರಣ ಬೇಯ್ಪವಣಂಚಿನ ಪಾತ್ರೆಗೂ ಐನೇ ಮಣ್ಣನ್ನು ಉಪಯೋಗ ಮಾಡ್ಪಣಂ ಇಜ್ಜಿ ಸಾಧಾರಣ ಬ್ರಹ್ಮಕಲಶ ಅಗ್ನಿಹೋತ್ರಿ ವಾಡು ಕುಂಬೇಶ ಕರ್ಕರಿ ಪನ್ಪುರಂಚಿನ ಪಾತ್ರೆಗೆ ಮಾತ್ರ ಈ ಪಂಚವರ್ಣನು ಉಪಯೋಗ ಮನ್ಪುರಂಚಿನ ವಿಷಯ ಉಳ್ಳಾನೆ ಅವನ್ನು ಪಂಚವರ್ಣದ ಪುಂಚದ ಮಣ್ಣು ಅಂತ ಪನ್ಪುಣ ಪಂಚವರ್ಣ ಆವಡನೆ ಈ 4 ಮಣ್ಣು ಇತ್ತನೇ ಐನದು ಪೂರ್ತಿ ಆವು ಒಂದು ಲೆಕ್ಕ. ಇತ್ತೆ ಈ ದೈವಾರಾಧನೆದ ವಿಚಾರಡ್ ಬನ್ನಗ ಇತ್ತೆ ಕೆಲವೊಂಜಿ ದೈವಲೆಗೆ ಅಗೆಲು ಬಲಸುಂದಾಂಡ ಈ ಮಣ್ಣದ ಕರಣೆ ಯಾವಡು ಅನ್ಪೇರು ನಿನ್ನ ಬಗ್ಗೆ ಒಂಚೂರು ಭಾರಿ ಪ್ರಶ್ನೆ ಇರಿ ಭಾರಿ ಪೊರ್ಲುದ ಪ್ರಶ್ನೆ ಕೇಂಡಾರು ಇಂಚಿನೊಂಜಿ ಪ್ರಶ್ನೆ ಕೇಣ್ಣೆಗೆ ರಾಜ್ ಪ್ರೊಡಕ್ಷನ್ ಗ್ರೂಪ್ ದಗಲೆಗೆ ಏನು ಸೊಲ್ಮೆನು ದುಂಬಾತಿ ಸೊನ್ನೆ ಬಜ್ಜಿ ಮಣ್ಣಿಂದ ಪನ್ಪುಣಂಚಿನ ಮಹತ್ವ ಏನೆಕಡೆ ಪಂಡೆ ಪಂಚಭೂತಗಳು ಮಣ್ಣಿಂದ ಪನ್ಪುಣಂಚಿನ ರೀತಿ ಪಂಡ ನಮ್ಮ ಪ್ರಕೃತಿ ಪಂಡದಾದ ದೈವ ದೇವರನ್ನು ನಮ್ಮ ಪ್ರಕೃತಿ ತೂಪ ನಮಕು ವಾ ಪ್ರಕೃತಿಲಿ ಒಂಜಿ ದೇವಸ್ಥಾನಡು ಪ್ರತಿಷ್ಠೆ ಮನ್ಪುಣ ದೈವಗಳನ್ನು ಪ್ರತಿಷ್ಠೆ ಮನ್ಪುಣ ವೈನು ಪ್ರತಿಷ್ಠೆ ಮನ್ಪುಣಿ ಪ್ರಕೃತಿದೊಂಜಿ ಅಗೋಚರವಾಯಿನಿಂಚಿನ ಶಕ್ತಿಗಳುಂಡು ಆ ಅಗೋಚರವಾಯಿನಿಂಚಿನ ಶಕ್ತಿನ ನಮ್ಮ ಒಂಜಿ ವಸ್ತುಕು ನಮ್ಮ ಮೂಲ ಕೇಂದ್ರಿಕತೆ ಅವು ದೇವೆರಿ ಅವು ದೈವ ಅಂದು ಪನ್ಪುಣಂಚಿನ ಮೂಲ ಬಿಂಬ ಇಟ್ಟುಂಡು ಪನ್ಪುಣಂಚಿನ ಸಂಕಲ್ಪಡು ಕೊರೊಂದುಲ್ಲ ಇನಿ ನಮ್ಮ ಕೃಷ್ಣಶಿಲೆ ತಾವುಡು ಕೃಷ್ಣಶಿಲೆ ನಂಕು ಪ್ರಕೃತಿಯ ಆಂಡ ಪೂರ್ವಕಾಲಘಟ್ಟಡು ಹೆಚ್ಚಿನ ಉಲ ಮಣ್ಣುಟೇ ನಂಕು ಇತ್ತನೆ ಅವು ದೇವರನ ಬಿಂಬದ ಆರಾಧನೆ ಆವಡು ದೈವಗಳ ವಿಷಯಟ ಆವಡು ಆಹಾರ ತಯಾರದ ವಿಷಯಟ ಆಡು ಮಣ್ಣದ ವಿವೇ ವಿಷಯ ಇತ್ತು ದಾಯ ಮಣ್ಣು ಐಟು ನೀರು ಉಂಡು ಅವು ಗಾಳಿಗೆ ಆಜುಂಡು ಐನು ಅಗ್ನಿಟು ಶುದ್ಧ ಅನ್ಪುವ ಅವು ಪ್ರಕೃತಿದತ್ತ ಆದಿತ್ಯನಂಚಿನ ವಿಷಯ ಅವು ಪ್ರಕೃತಿದತ್ತವಾಯಿನಿಂಚಿನ ಪಾತ್ರೆನ ಮಣ್ಣದ ಏನು ಎಕಡೆ ಪಂಡೆ ನಮ್ಮ ಮೂಲ ಸಿಂಧೂ ನದಿ ತೀರೋರ್ದೇ ಬತ್ತನವು ಒಂಜಿ ಕಾಲಗಟ್ಟೋಡು ಪಜಿಮಾಸನು ಬೈಪಾವಂದೆ ಪಜಿ ತಿನ್ನಾಗ ಬೈಪಾದ ಕಲ್ಪಾವನಂಚಿನ ರೀತಿಯೇ ಮಣ್ಣದ ಪಾತ್ರೆ ನಮ್ಗೆ ಆನಿ ಮಂತ್ರಂಚಿನ ವಿಷಯ ಉಂಡು ಐಟು ಪ್ರಧಾನವಾದ ಒಂಜಿ ದೇವಸ್ಥಾನದ ಒಂಜಿ ವಿಗ್ರಹಗಳು ಮನ್ಪುಳ ಇನ್ನು ಏತೋ ದೇವಸ್ಥಾನಗಳಿಟ್ಟು ಕಡು ಶರ್ಕರ ಪಾಕ ಮೃತ್ತಿಕಾ ಬಿಂಬ ಅಂದು ನಮ್ಮ ಪನ್ಪ ಏತೋ ದೇವಸ್ಥಾನಗಳು ಮೃತ್ತಿಕಾ ಬಿಂಬಡುಂಡು ಐಟ್ಲ ಪ್ರಧಾನವಾದ ದೈವಗುಲನ ಆರಾಧನೆ ಮೂರಿ ಆರಾಧನೆ ಪನ್ಪುಣಂಚಿನ ಆರಾಧನೆ ಉಂಡು ಆ ಮೂರಿ ಪನ್ಪುಣಂಚಿನ ಕುಜಿಲಿ ಆ ಮೂಜಿನಾಲಯ ಮೂಜಿ ಕುಜಿಲಿ ಗುತ್ತನ ಐತಿ ದೈವದ ಸಂಕಲ್ಪನ ದಿವನಪ್ಪ ಮಣಿಮಂಚವ್ವ ಮೊಗಮೂರ್ತಿ ಇದ್ದಿ ಐಕಿ ತುಳುನಾಡದ ಸಾಹಿತ್ಯ ಆಯ್ನಂಚಿನ ರಾಜಶ್ರೀ ಟೀರೈ ಪೆರ್ಲಾ ಅಂತ ಪನ್ಪನಾರು ಮೂರಿ ಆರಾಧನೆದ ಬಗ್ಗೆ ಎಡ್ಡ ಒಂಜಿ ಪುಸ್ತಕವನ್ನು ಪರಿಪೂರ್ಣವಾದ ಬರುತ್ತೀರಿ ತುಳುನಾಡದ ಪ್ರತಿಯೊಂದು ಜನಕ್ಕುಲ್ಲ ಇನ್ನು ತಿರಿಯೋಡಾಯ್ನು ಆ ವಿಶೇಷದಾದ ಮೂರಿ ಆರಾಧನೆದಾತ ದೈವಗೂ ಸಂಬಂಧಪಟ್ಟ ಮೂರು ಪುತ್ರಕಲಾ ಅಂತ ಪನ್ಪುಣಂಚಿನ ಜಾಗೆಟ್ ಮೂರಿ ಆರಾಧನೆದ ವಿಷಯ ಇತ್ತೆಲ್ಲ ಉಂಟು ದೈವ ಆರಂಭ ಆಣಗ ಮಣಿಮಂಚ ಮುಗಟ್ಟಿತ್ತು ಮೂರಿತ ಮಣ್ಣದ ಮೂರಿಟೇ ದೈವಗಳ ಸಂಕಲ್ಪ ಕೊರ್ತು ಐಟೇ ಅಲಂಕಾರ ಮಾತದು ಐಕೆ ಬಲಸುನಂಚಿನ ರೀತಿ ಬಜ್ಜಿ ಬಲಸುನ ಅಟಿಲಿದ ಪಾತ್ರೆ ಮಾತ್ರ ತಂದೆ ದೈವಗಳ ಶರೀರನೇ ಮಣ್ಣದ ರೀತಿ ಆರಾಧನೆ ಮನ್ಪುಣಂಚಿನ ಬಿಂಬಲ ದೈವಗುಲಿನ ಆರಾಧನೆ ಮೂರಿ ಆರಾಧನೆಲ ಅವೇಲೆ ಕೊನೆ ಅಟಿಲಿ ಮನ್ಪುಣಂಚಿನ ವಿಷಯಡು ನೆಸಲೆ ಬಿಸಲೆ ಇటు ಪಲ್ಲೈ ಗದ್ದವು ಬೇತೆ ಬೇತೆ ರೀತಿ ಉಂಟು ಮಣ್ಣದ ಏತೇ ನಿಖಲಿತೆ ವೈಜ್ಞಾನಿಕ ಯುಗ ಬತ್ತುಂಡು ಬೇಕ ಅಡಿಗೆ ಅವಡು ಕಣಕದ ವಿಷಯ ಉಂಟು ಸ್ಟವ್ ಇಪ್ಪನಾಗ ಅಲಿಮುನಿ ಪಾತ್ರೆ ಬಾಕಿತನ ಪಾತ್ರೆ ಮಾಡ್ತದ್ದು ನಮ್ಗೆ ಬರನ ಶರೀರದ ಮನುಷ್ಯಗ ನರ ನಾಡಿ ಚರ್ಮ ಅಸ್ಥಿ ಚರ್ಮ ಬರ್ಪುಣಂಚಿನ ವಾತ ಪಿತ್ತ ಕಪಕ್ಕು ಪರಿಪೂರ್ಣವಾಗಿ ನಿಂಚಿನ ಒಂಜಿ ರೋಗ ನಿರೋಧಕ ಶಕ್ತಿ ಇತ್ತನ ಮಣ್ಣದ ಪಾತ್ರೆನ ಅಡಿಗೆ ಮಾಡ್ತಂದಾಂಡ ನಂಗೆ ದೀರ್ಘಾಯುಷ್ಯ ಉಂಟು ಇತ್ತೆದ ಈ ಪಾತ್ರೆಗಳು ನಂಗೆ ಆಯುಷ್ಯ ಕಡಿಮೆ ಆಯ್ತು ಏತೋ ರೋಗ ಕಾಯಿಲೆಗಳು ಬರ್ಪಣಂಚಿನ ಇಂಜಿ ಕಲ್ಲುಟ್ಟಿಗೆ ಬಳಸೋಣ ಗೆಲ್ತಾವಾಡು ಬಾಕಿತನ ವಿಷಯ ಆಡು ಬಳಸೋಣ ಪೂರ ಆಂಡ ನಮ್ಮ ಏತೋ ನಿಕ್ಲಿ ಮಂತೊಲ್ಲೆ ನಮಗೆ ಇಂಜಿ ಇಲ್ಲೊಕ್ಕೆಲ್ಲ ಓಡಾಂಡ ಪೇರು ಕಾಯ್ಪುಡಿ ಮಣ್ಣದ ಪಾತ್ರೆಡೇ ನಮ್ಮ ಮನ್ಪು ಕಡೆಗೆ ಸೈನಗ ಕಾಟಗು ಕೊಂಡನಗೆ ಕೆಂಡ ಪೊತ್ತಾದ ನೀರು ಹೋಯ್ಪುಣೆ ಮಣ್ಣಿಗೆ ಮಾನ್ಪು ಅಪ್ಪ ಆದಿಲ ಅಂತ್ಯಲ ಮಣ್ಣೇ ಪ್ರಧಾನ ಆಯ್ನ ಕಾರಣ ಯಾನೊಂಜಿ ಎಚ್ಚರಿಕೆ ಆತು ಪನ್ಪೆ ಆಯ್ನಾತ್ ಮಣ್ಣದ ಪಾತ್ರನ ಉಪಯೋಗ ಮಂತೊಲ್ನೆ ಆಯ್ನ ಮಹತ್ವವನ್ನು ತೆರೆಯುವಲ್ನೆ ಇತ್ಯದ ಆಹಾರ ವಸ್ತುಡು ಬರ್ಪುನಂಚಿನ ಆ ರೋಗ ನಿರೋಧಕ ಶಕ್ತಿಗಳೇನು ದೂರ ಮನ್ಪೆರೆ ಬೊಡಾತ್ ನಾನಲ್ಲ ಇತ್ತ ಕೆಲವು ದಿಕ್ಕಡು ಆರಂಭ ಆತನ ಏತೋ ಮಣ್ಣದ ವಿಷಯಡು ಆರಂಭ ಆತನ ಅಲಂಕಾರದ ವಿಷಯಟ ಆರಂಭ ಆತನ ನೀರು ಪರ್ಪುನ ವಿಷಯಟ ಆಡು ಪಾತ್ರದ ವಿಷಯ ಆಡು ಏತೋ ಇಟ್ಟ ಆತನು ನಾನಲ್ಲ ಆ ಮೂಲಕ ನಿಖಿಲ್ ಎಡ್ಡ ವಿಚಾರಧಾರೆ ನಂಗೆ ಪಾದರು ಪನ್ನೀರ ಪಂಡರು ಮಣ್ಣು ತವಂಜಿ ಪಾತ್ರದ ನನಾಲ್ನ ಜನಕ್ಕುಲಗೆ ಜೋಕ್ಲಗೈನ ಸಂಸ್ಕೃತಿ ತೆರಿಯಾಡು ಪಂಪಣಂಚಿನ ರೀತಿ ಪೂರ್ತೇನೆ ಇತ್ತೆ ದೈವಾರಾಧನೆದ ಬಗ್ಗೆ ಈ ರೀತಿ ಪೂರ ಪಂಡರು ಇಂಕ್ಲ ನನ ಬರ್ಪುಂದಾಂಡ ಈರು ಮೂಲೊಂಜಿ ಬಾರಿ ಮಲ್ಲೊಂಜಿ ಕೆಲಸ ಮಲ್ತಾರೆ ವಿಶ್ವದ ಒಂಜಿ ತುಳು ದೈವಾರಾಧಕರನ್ನ ಒಂಜಿ ವಿಶ್ವದ ಆಪನಂಚಿನ ಸಮ್ಮೇಳನ ಇಂದು ಎಂಚ ಮಂತಾರೆ ಪಂಡ ನಿನ್ನ ಬಗ್ಗೆ ಒಂಚೂರು ಎಂಕ್ಲೆಗೆ ತೆರಿಪಾದು ಬಾರಿ ಎಡ್ಡ ವಿಷಯ ದಾದ ಪಂಡ ದೈವಾರಾಧನೆ ಎಂದು ಪನ್ಪನವು ತುಳುನಾಡದ ನಂಬಿಕೆ ತೀರ್ಲಿ ದೈವಾರಾಧನೆ ಬಿಡ್ತು ತುಳುನಾಡು ತಕಲು ಏರ್ಲ ಇಜ್ಜೇರಿ
ಆರಾಧನೆ ಆಡು ಆಚಾರ ವಿಚಾರ ಆಡು ಸಂಸ್ಕೃತಿ ಆಡು ಭಾಷೆ ಆಡು ದೈವ ಪಾತೆರ್ನ ಭಾಷೆವು ಬಂಡ ತುಳು ಭಾಷೆಟೇ ನಮ್ಗೆ ಪಾತೆರ್ನಂಚಿನ ರೀತಿ ಉಂಡು ಅಪ್ಪಗ ನಮ್ಮ ಮೂಲ ನಡ್ಪಣಂಚಿನ ಪ್ರತಿಯೊಂದು ವಿಷಯಲ ದೈವಾರಾಧನೆದ ಬದುಕು ಆ ದೈವಾರಾಧನೆದ ಬದುಕು ಒಂಜಿ ಏತೋ ವರ್ಷ ಮದ್ಮೆ ಆತ ಜೋಕುಲಾತಜಿ ದೈವದ ಕೊಡಿಯಡಿಟ್ಟು ಪೋತು ದೈವದ ಕರ್ತಳದ ಎದುರು ಒಂಜಿ ಗಂಧ ಪ್ರಸಾದ ದೆತ್ತೊಂದು ಬೊಂಡದು ದೆತ್ತೊಂದು ನಾಂಡ ಜೋಕುಲಾಯನಿಂಚಿನ ಚರಿತ್ರೆ ಉಂಡು ಅವೇ ರೀತಿ ಮಲಮಲ್ಲ ಕಾಯಿಲೆ ಬತ್ತು ಮಲಮಲ್ಲ ಡಾಕ್ಟರ್ ನಕಲು ಏತೋ ಮಲ್ಲ ಮರ್ದಮಂತಲ ಗುಣವನ್ನಂಚಿನ ಕಾಯಿಲೆಗಳು ದೈವದ ಅನುಗ್ರಹಡು ಬೂಲಿಯಡು ಗುಣಾಯನಂಚಿನ ವಿಷಯ ಉಂಡು ಸುಪ್ರೀಂ ಕೋರ್ಟ್ ಮುಗಿಯನ್ನಂಚಿನ ಕೇಸುಗಳು ಪೂರ ದೈವದ ಕೊಡಿಯಡಿಟ್ಟು ಪಂಚಾಯತಿಗೆ ಆಗಿತ್ತು ಮುಗಿನಂಚಿನ ವಿಷಯ ಉಂಡು ಏತೋ ವಿಷಯ ದೈವಾರಾಧನೆ ಅಂಚಿನೊಂಜಿ ದೈವಾರಾಧನೆ ಇನಿ ಅಜತತ್ತದ ಬೋವೊಂದುಂಡ ಅಂದು ಪನ್ಪುಣಂಚರ ರೀತಿದ ಮಾಂತರಿಗಳ ವಿಷಯ ಒಂದುಂಡು ಅವು ಒರಿಯರಿನ ಪ್ರತ್ಯೇಕ ಬಾತ್ ನಮ್ಮ ಕೈದೇರ್ತದ ನಮ್ಮ ತೋಜಾವನಂಚಿನ ವಿಷಯ ಇದ್ದಿ ಅವು ಕರಿಪುನಕುಲ್ಲ ನಡಪವನಕುಲ್ಲ ಮಾಂತರ್ಲೈಟ್ ತಪ್ಪುದಾರರಲ್ಲಿ ಉಳ್ಳೇರು ಜೀವನ ಪಾಶ್ಚಾತ್ಯ ಶೈಲಿಗೆ ತೋರ್ನಾಗ ಬದಲಾವಣೆ ಸಹಜ ಆನ ಮೂಢನಂಬಿಕೆ ಮೂಢನಂಬಿಕೆ ಆತ ಕಟ್ಟುಕಟ್ಟಲೆ ಆತಾಪನಂಚಿನ ವಿಷಯಡು ದೈವಾರಾಧನೆ ಅಜತತ್ತದ ಪೋಪಣಂಚಿನ ವಿಷಯಡು ಪರಿಪೂರ್ಣವಾದ ಎಡ್ಡ ರೀತಿಟ ಅವಡು ಪನ್ಪಣಂಚಿನ ರೀತಿಟ್ ವಿಶ್ವ ತುಳುವೆರೆ ఆయన కూటద లెక్కడు అని డాక్టర్ రాజేష్ ఆಳ್వేరు ఆయన ನೇತೃತ್ವ ఆయన ವಿಶ್ವಕೋದ ఆయన ಪರಿಪೂರ್ಣವಾದ ದೈವಾರಾಧನೆ ತುರೂತ ಒಂಜಿ ಸಮ್ಮೇಳನ ಎಂಕಲ ಬದಿಯಡ್ಕಡು ಕೋಡೆಯನಿಯಲ್ಲೇ ಪನ್ಪಣ 2014 ಮಂತ ಐಟಿ ಚರಿತ್ರೆ ಇಂಚ ನಡ್ತಿರೋಣ ಅವು ದೈವಾರಾಧಕರು ಸುರೂಕಾತ ಒಂಜಿ ಸಮ್ಮೇಳನ ಒತ್ತು ಸೇರ್ನೆ ಓಲುಂದು ಪಂಡ ಅವು ಬದಿಯಡ್ಕಡು ವಿಶ್ವ ತುಳುವೆರೆ ఆయనడు తిరువాంకూరుడు బారకూరుడు విత్తనంచిన 18 రాజన్నకులైన ಒಂಜಿ ವೇದಿಕೆಡು ಕುಲ್ಲಾಯ ಅವೇಲకొని 20 ಜಾಸ್ತಿ ತಂತ್ರಿಗಳೇನು ಕುಲ್ಲಾಯ ಅವೇಲకొని ಜ್ಯೋತಿಷ್ಯರ್ನಕ್ಲೇನು ಕುಲ್ಲಾಯ ಬಲಿಮೆತಕ್ಲೇನು ಕುಲ್ಲಾಯ ವಾಸ್ತುಶಿಲ್ಪಿತಕ್ಲೇನು ಕುಲ್ಲಾಯ ಭೂತಕಟ್ಟುನ ನಲಿಕೆತಕ್ಲು ಪರವೆ ಪಂಬದೆ ಪಣಿಕ್ಕರು ನೆಕ್ಕರೆನಕ್ಲೆ ಸಮುದಾಯತಕ್ಲೇನು ಕುಲ್ಲಾಯ ಗುತ್ತು ಬಾರಿತಕ್ಲು ಮಧ್ಯಸ್ಥನಕ್ಲೆ ಕುಲ್ಲಾಯ ಸೇರಿಗಾರನಕ್ಲೇನು ಕುಲ್ಲಾಯ ಫೂಲ ಕುಲ್ಲಾತ ಮೂಜಿ ದಿನ ತುಲಿಪುಗಳೇನು ಮಾಂತದು ದೈವಾರಾಧನೆ ವಾರೀತಿ ಕೋಡೆ ಆತನು ವಾರೀತಿ ಯಾವೊಂದು ನನ್ನ ಎಂಚ ಪೋಡು ಪನ್ಪಣಂಚಿನ ತುಲಿಪುನು ಮಾಂತೊಂದು ಎಡ್ಡೆ ಚರ್ಚೆ ಮಾಂತದು ದೈವಾರಾಧನೆ ಅಜತತ್ತದು ಪೋಯರೆ ಬಲ್ಲಿ ಪನ್ಪಣಂಚಿನ ಎಡ್ಡೆ ಒಂಜಿ ತೀರ್ಮಾನ ಎನ್ನ ಸಂಚಾಲತ ಕೊತ್ತೋಡು ಆತನದು ಪನ್ಪಣಂಚಿನ ವಿಷಯ ಎಂಕ್ ಸಂತೋಷ ಒಂದುಂಡು ಅವೇ ಲೆಕ್ಕನೆ ಎಂಕಲ ಮಂತ್ರಮೂರ್ತಿ ಗುಳಿಗನ ಸನ್ನಿಧಿಟ್ ದೈವ ಅಂದು ಪನ್ಪಣ ಗುಳಿಗೆ ಅಂದು ಪನ್ಪಣ ಪರಿಪೂರ್ಣವಾದಿತ್ತನ ಓಲ್ಲಾವನ್ನ ಇನ್ನು ವಿಶ್ವಟಾವನ್ನಂಚಿನ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಜೈನ್ ಬೌದ್ಧ ಸಿಖ್ ಪಾರ್ಸಿ ಪನ್ಪಣಂಚಿನ ಸರ್ವಧರ್ಮದ ಗುರುನಕ್ಲೆಲ್ಲ ಆತೆ ಅಪ್ಪ ಗುರುನಕ್ಲೆಲ್ಲ ಲೆಪ್ಪಡಾತಂಜಿ ಸರ್ವಧರ್ಮ ಸಮ್ಮೇಳನ ಮಂತ್ರಂಚಿನಂಜಿ ವಿಷಯಲ ಗುಳಿಗನ ಬಾಗೋಡು ಎಂಕಲಿಗೆ ನಡತ್ತನಂಚಿನ ವಿಷಯ ಉಂಡು ಅವೇಲೆ ಕೊನೆ ತುಳುನಾಡ ಚರಿತ್ರೆಡು ಸಹಸ್ರ ತಂಬಿಲ ಸೇವೆಲ ಚನ್ನಿಕುಡಾಲು ತರವಾಡಿನೆಂಕಲ ಮಾಂತದ ಅವಲ ಒಂಜಿ ಪೆರ್ಮೆದ ವಿಷಯ ಎಂಕಲ ನಡತನ ವಿಷಯ ಈ ದೈವಾರಾಧನೆದ ವಿಚಾರಡ್ ಬನ್ನಾಗ ಕೆಲವೊಂಜಿ ಕಡೆಟ್ ಮೊಬೈಲ್ದ ಚಿತ್ರೀಕರಣ ಆಪುಂಡು ನೆತ್ತ ಬಗ್ಗೆ ಒಂಜಿ ಏತು ಸರಿ ನಿಜವಾತ್ ದೈವದ ಕಲಕಾರ್ಣಿಕೆ ಎಂದು ಪಣ್ಣಂದಾಂಡ ನಮ್ಮ ಪಣ್ಣೊಂದುಲ್ಲ ದೈವದ ಕಲಕಾರ್ಣಿಕೆ ಎಂದು ಪಣಿಯರೆ ಪಂಡಿಂಚಿ ಕೆಬೀಜಿ ತೂಯಿನಿಂಚಿ ಕಣ್ಣಿಜ್ಜಿ ಕೇಣ್ಣಂಚಿ ನಾಲಗೆಜ್ಜಿ ಏಳಿರ್ಲಿ ಎಣ್ಮ ಪಗೆಲೆ ಪಂಡದು ನಮ್ಗೊಂಜಿ ದೈವದ ಕೋಲ ಒಂಜಿ ದೇವಸ್ಥಾನ ಆವಡು ಬರೀ ದೈವದ ಒಂದು ಮಾತ್ರ ಒಂಜಿ ದೇವಸ್ಥಾನದ ಜಾತ್ರೆ ಆವಡು ಜಾತ್ರೆ ಪಂಡ ಉತ್ಸವ ಏಪಲ ನಿತ್ಯ ಪೂಜೆ ತಿಕ್ಕೊಂದಿಂಚಿನ ಗರ್ಭಗುಡಿತ್ತಿನ ದೇವರು ವರ್ಷಗೊರ ಜಾತ್ರೆಗೆ ನಮ್ಗೆ ದೇವರ ಬಲಿಯಾತ ಸುತ್ತು ಬಲಿ ಬಣ್ಣಗ ಆ ದೇವರ ಬಲಿ ಬರ್ಪುಣಂಚಿನ ಪೊರ್ತುಟ ಆವಡಿ ಬಂಡಾರ ಜತ್ತದ ಗುಡ್ಡೊಡ್ಡಿತ್ತಿನಂಚಿನ ದೈವ ಬಂಡಾರ ಬತ್ತದ ಕೊಡಿಯಡಿಟ್ಟಾತ ದೈವ ನೇಮ ಅಣಗ ಆ ದೈವದ ಪೊರ್ಲದ ಸಂಭ್ರಮನು ನಮನ ಶರೀರಡು ದೇವರು ಕೊರ್ನಂಚಿನ ಆ ಕಣ್ಣಿಡು ಕಣ್ಣಾರೆ ತೂಪನಂಚಿನ ಭಾಗ್ಯ ನಮ್ಮ ಇಪ್ಪುನಗ ಕಣ್ಣುತ ದೃಷ್ಟಿ ಇತ್ತಿನಗ್ಲೇ ಕನ್ನಡಕ ದೀವಲಿ ಅಂಡ ಇನ್ನೊಂದು ಮೊಬೈಲ್ ತೂಪನಂಚಿನ ವಿಷಯ ಅಂಡ ಆಗ ಆ ದೈವನು ತೂಪನಂಚಿನ ಭಾಗ್ಯ ಈ ಜೀನ್ ನಮ್ಗೆ ಪಾನೊಳಿ ನಿಜವಾತ್ ದೈವಾರಾಧನದ ವಿಷಯಡು ದೈವ ಕೋಲ ನೇಮ ಆನಂದ ಅಂಡ ಐನು ನಮ್ಮ ವಿಡಿಯೋ ಮನ್ಪಣಂಚಿನ ವಿಷಯ ಆವಡು ಅವು ನಿಜಕ್ಕುಲ ತಪ್ಪು ಅಂಚ ಪಂಡದ ಬೊರ್ಚ ಇತ್ತದ ಈ ಕಾಲಘಟ್ಟಡು ಬೋರ್ಡ್ಲ ದಾಖಲೀಕರಣಗೆ ಏನು ಬೋರ್ಡುಂದೇ ಪನ್ಪೆ ದಾದಾನ ಒಂಜಿ ಕಮಿಟಿ ತಗಲು ಒಂಜಿ ನೇಮಾಪನಂಚಿನ ಕಾಲಘಟ್ಟಡು ಆ ಕಮಿಟಿ ತಗಲು ಉಂಡು ನಾಡ ಅಕ್ಕನ ಬಾಗೋಡು ಒಂಜಿ ಪ್ರತ್ಯೇಕವಾದ ಒಂಜಿ ವಿಡಿಯೋದ ದಾಖಲೀಕರಣಗೂ ನಮ್ಗೆ ಬೋಡಾಪುಂಡು ಎಲ್ಲ ನಮ್ಗೆ ಆ ರೀತಿ ಎಂಚ ಆತನ ಪನ್ಪಣಂಚಿನ ವಿಷಯ ಗೆದ್ದಿ ದಾಖಲೀಕರಣಗೂ ಮಾತ್ರ ಒಂಜಿ ದಿವೊಂದು ಬತ್ತನ ಹೆಚ್ಚಿನಗ್ಲೆಟ್ಲ ಈ ಮೊಬೈಲ್ ದಿಯರ ಬಲ್ಲಿ ಇಂದನ ಮೂಲ ಒಂಜಿ ಸಾಧಾರಣ ಎಂಕ್ಲೊನೇ ಒಂಜಿ ಪ್ರಶ್ನಾ ಚಿಂತನೆ ಮಂತ್ರಂಚಿನ ತೊಕ್ಕೊಟ್ಟು ಕೊರಗಜ್ಜನ ಒಂಜಿ ಜಾಗೆ ಉಂಡು ನಡುಪುಳಿಕೆ ಪನ್ಪಣಂಚಿನ ಜಾಗೆ ಅಪ್ಪೆ ಮೈರೆ ಕೊರಪುಳಿತ್ತಿನ ಜಾಗೆ ಕೊರಗಜ್ಜಿತ್ತಿನ ಜಾಗೆ ಅವಳು ಪರಿಪೂರ್ಣವಾದ ಎಂಕಲ ಪಣ್ಣ ರೈತಿಟ್ಟು ಅವಳು ಪರಿಪೂರ್ಣವಾದ ಮೊಬೈಲ್ ನಿಷೇಧ ಮೊಬೈಲ್ ಪರಿಪೂರ್ಣವಾದ ನಿಷೇಧ ಒಂದು ಏತೋ ಏನು ಧಾರ್ಮಿಕ ಭಾಷೆನ ಪಣ್ಣ ಉಲ್ಲ ಪಂತೆ ಏತೋ ದಿಕ್ಕಡೊಂದು ನಿಷೇಧ ಆತಿಲ್ಲ ಅಂಚಾಯನ ಕಾರಣ ನಮ್ಮನ ಕಣ್ಣಾರೆ ದೇವರು ಕೊರ್ನಂಚಿನ ಭಾಗ್ಯನು ನಮ್ಮ ಮೊಬೈಲ್ಟೇ ತೋಡ ಐನು ಸ್ಟೇಟಸ್ ಪಾಡುನೆ ಐನು ಸೆಲ್ಫಿ ದೆಪ್ಪುಣೆ ಐಕಿ ದೈವ ಕಟ್ಟುನಕ್ಲು ಫೋಸು ಕೊರ್ಪುಣೆ ಒಂದು ಪೂರ ನಿಜವಾದ ತಪ್ಪು ಒಂದು ಪನ್ಪುಣೆ ಆಣ ಇಂಚಿನ ವಿಮರ್ಶೆಗಳನ್ನು ಬಣ್ಣಾಗ ಐಕಿ ಏತೋ ಟೀಕೆಗಳು ಬರು ಅವು ಪನ್ಪುಣ ಪೋಪುಣ ತಯಾರು ದೊರೆಯದ ಆಪುನಂಚಿನ ವಿಷಯಗಳು ಬಂದು ಪನ್ಪುಣೇನು ಪನೊಡಾಯಿ ನಾವು ಅನುಕರಣೆ ಮನ್ಪುಣವು ನಡಪವನಂಚಿನ ಕಮಿಟಿ ತಗಲಿಗಳ ತೂಪುನಂಚಿನ ಭಕ್ತರಿಗಳ ಉಲ್ಲಾಯಿನೆ ಅಂತ ಪನ್ಪುಣಂಚಿನ ವಿಷಯ ಪಣ್ಣದು ಈ ರೀತಿ ಈತ ವಿಚಾರನ ತೆರಿಪಾದ ಕೊರಿಯರ್ ಈರ್ನ ಬಗ್ಗೆ
ಎಂಕ್ಲೆಗೆ ಒಂಜಿ ಎಲ್ಲಿಯ ಪರಿಚಯ ಬೋಡು ದಯವಂಡ ಈ ರೀತಿ ದಾದ ಮಂತೊಂದುಲ್ಲಾರ ಈರ್ನ ಇಲ್ಲಲ್ದ ಈ ಒಂಜಿ ಸಿಚುವೇಶನ್ ತೂನಾಗ ಒಂಡ ಸುಮಾರು ಸ್ಮರಣಿಕೆಲ ಬರೋಲ್ಲ ತೂನಗನೆ ಬಾರಿ ಖುಷಿ ಒಂದುಂಡು ಈರು ಸಮಾಜ ಸೇವೆ ಮಲ್ಪುನೇಟ್ ಒಂಜಿ ಬಾರಿ ಮಲ್ಲ ಕೈ ಇವನ್ಪುನೇನು ಇಂಕ್ಲ ಈರ್ನ ಈ ಸ್ಮರಣಿಕೆ ಇಂಕ್ಲೆಗೆ ತೋಜ ಒಂದುಂಡು ಈರ್ ನನ ಇತ್ತೆ ದಾದ ಮಂತೊಂದು ಉಲ್ಲರು ಪನ್ಪುನಂಚಿನ ಒಂಜಿ ವಿಚಾರ ವಿಷಯ ಪಂಡ ಮನುಷ್ಯ ವಾಸಮೇಟು ಎಂಚ ಬದಲಾವಣೆ ಆಪೇನು ನಂಗೆ ಪನ್ಯರ ಬಲ್ಲಿ ಬಡಪತ್ತದ ಕುಟುಂಬ ಎನ್ನ ಪೊಪ್ಪ ಕರಮ್ ಅಂತೊಂದು ಇತ್ತಿನಾರು ಅಂಚನ ಕರಣ ಕರತ್ತ ಬಗ್ಗೆ ಎಂಕಿ ಇಲ್ಲೆಪ್ಪನಗನೇ ಪೊಪ್ಪನೊಟ್ಟಿಗೆ ಕರತ್ತ ವಿಷಯ ಎಂಕ ಅನುಭವ ಇತ್ತಿನಡೆ ಕೆರತ್ತ ಕೆಲವು ವಿಚಾರಗಳನ್ನು ಪಂಡೆ ಅನುಭವ ಇತ್ತಿನ ಬುಕ್ಕ ಎನ್ನ ಪೊಪ್ಪ ಒಂಜಿ ದೈವದ ದರ್ಶನ ಪಾತ್ರಿಲ್ಲ ಮೂಲೆಂಕಲ ಅತಿ ಶ್ರೇಷ್ಠವಾಯಿನಿಂಚಿನ ಮಂತ್ರಮೂರ್ತಿ ಗುಳಿಗನ ದರ್ಶನ ಪಾತ್ರೆ ಆತಿತ್ತೀರಿ ಅತೀ ಪುರಾತನವಾತಿತ್ತನಂಚಿನ ದೈವವು ಇನಿಲ ಅಂಗಾರ ಶುಕ್ರವಾರ 1001 ಸೂಟದ ಬಲ್ಪುನು ತೋಜಾಯಿನಿಂಚಿನ ದೈವ ವಿಶೇಷವಾದ ಮಂತ್ರಮೂರ್ತಿ ಗುಳಿಗ ದೈವ ಸಂಕ್ರಮಣಗೊಂಜಿ 1000 ಮಿತ್ತು ಜನಕ್ಕುಲು ಬರ್ಪೇರು ಆ ಗುಳಿಗಗ ಪೇರಾಭಿಷೇಕ ಬುಂಡಾಭಿಷೇಕ ಮೊಗ್ಗಪೂರ ಉಂಡು ತುಲಾಭಾರ ಉಂಡು ಅಂಚಿನ ದೈವ ಆತ ಸಂಕ್ರಮಣತ ವಿಷಯ ಪಣ್ಣಂಚಿನ ಪ್ರಾರ್ಥನೆ ಪರಿಪೂರ್ಣವಾದ ನಡಪಾತು ಕೊಟ್ಟು ನಮ್ಮೇರ ಏನು ಚಾಕ್ರಿ ಮಂತೊಂದಿತ್ತರಿ ಆ ಚಾಕ್ರಿ ಯಾನ ಮಂತೊಂದು ಬತ್ತೊಂದುಲ್ಲೆ ಆ ಚಾಕ್ರಿಯಪ್ಪ ಏನು ಮಂತೆ 5 ಬುಕ್ಕಿನ ಜೀವನನೇ ಬದಲಾವಣೆ ಆತಂಡು ಅವೇಲೆ ಕೊನೆ ಬಡಪತ್ತದ ಎಂಕ ವಿದ್ಯಾಭ್ಯಾಸ ತುಂಬು ಪೋರೆ ಆತ ಎಂಕ ಪೊಲೀಸದ ಡ್ರೈವರ್ ಕೆಲಸ ತಿಕ್ಕದಿತ್ತಂಡು ಅಲ್ಲೆಲ್ಲ ಕೌಟುಂಬಿಕ ಜೀವನ ಆಯ್ನಂಚಿನ ವಿಷಯಕ್ಕೆ ಪೋಯರ ಆವಂದೆ ನನ್ನ ಜೀವನಟು ಯಾನು ಒಂಜಿ ಟ್ಯಾಕ್ಸಿ ಡ್ರೈವರ್ ಆತು ಎಂದು ಮಂತೊಂದಿತ್ತೆ ತರವಾಡು ಎಂಕ್ಲೆಗೆ ಇಜ್ಜಾನು ಮೂಲ ತರವಾಡು ಚನ್ನಿ ಕುಡಾಲು ಧರ್ಮದೈವ ಪಲರಾಯಿ ಅಪ್ಪೆನ ಆ ತರವಾಡು ಮಂತನಿಡ್ದು ಬುಕ್ಕ ಎನ್ನ ಜೀವನ ಒಂಜಿ ಶೈಲಿ ಬದಲಾವಣೆ ಆತಂಡು 5 ಬುಕ್ಕ ಏನು ಜೀವನ ತುಂಬುತ್ತ ಸಾದಿ ಎಂಚ ಅಂದ ಪಂಡ ಇಂಕ ತರವಾಡು ಧರ್ಮದೈವ ಮಲರಾಯಿ ಅಪ್ಪೆಲ ಅವೇಲೆ ಕೊನೆ ಗುಳಿಗ ದೈವಲ ಇಂಕ ಜೀವನದ ಉಂಪು ಕೊರ್ನಕಲು ಏರಿಂದು ಪಂಡ ದೈವಜ್ಞ ಶಶಿಧರ ಮಂಗಾಡು ಪಂಪನಾರು ಜ್ಯೋತಿಷ ತಿಲಕಂ ಆರ್ನ ಒಟ್ಟಿಗೇನು ಭಾಷಾ ಅಷ್ಟಮಂಗಲ ಪ್ರಶ್ನಾಚಿಂತನದ ಅನುವಾದಕ್ಕೆ ಆತಿಯನ್ನು ಪೋವೊಂದಿಲ್ಲ ಅವೇನ ಉನ್ಪಾತು ಒಂದುಂಡು ಅವೇಲೆ ಕೊನೆ ಏತೋ ಕಡಿಟ್ಟು ಧಾರ್ಮಿಕ ಭಾಷಣ ಅವು ಎಂಚಿನ ಎನ್ನ ಗುಳಿಗೆನೆ ಇಂಕ ಅನುಗ್ರಹ ಕೊಡ್ತೆ ಬುಕ್ಕ ಎನ್ನ ಮಾಂತಾ ಕಾರ್ಯಗೂ ಪರಿಪೂರ್ಣವಾದ ಬೆಂಬಲ ಕೊರ್ಪುನಾಲು ಎನ್ನ ಕೈಪತ್ತಿನ ಶ್ಯಾಮಲ ಪನ್ಪನಾಲು ಹೆಂಚಿನ ಕಾರ್ಯತ್ತಿನ ಪರಿಪೂರ್ಣವಾದ ಬುಕ್ಕ ರಡ್ಡು ಜೋಕುಲು ಜಿಶ್ಯನ್ಲ ನಿಮಾಯಿ ಪನ್ಪನ ರಡ್ಡು ಜೋಕುಲು ಪರಿಪೂರ್ಣವಾದ ಎಂಕು ಒಟ್ಟಿಗೆ ಕೊರೊಂದುಲ್ಲೇರಿ ಸಮಾಜಟು ಏತೋ ದಿಕ್ಕಡು ಧಾರ್ಮಿಕ ಉಪನ್ಯಾಸಕೋ ಧಾರ್ಮಿಕ ಸೇವೆಗೆ ಎತ್ತೊಂದುಲ್ಲೇರಿ ಕೆಲವು ಎನ್ನಿರ್ದಾಪನಂಚಿನ ಸೇವಾ ಕೈಕರ್ಯನ್ನು ಮಂತೊಂದುಲ್ಲೆ ಅವೇಲೆ ಕೊನೆ GK ಚಾರಿಟಬಲ್ ಟ್ರಸ್ಟ್ ಪನ್ಪುನಂಚಿನ ಒಂಜಿ ಟ್ರಸ್ಟ್ನ ಮಂತೊಂದು ಹಿರಿಯರಿಗೆ ಪ್ರೋತ್ಸಾಹ ಹಿರಿಯರಿಗೆ ಗೌರವ ಕಿರಿಯರಿಗೆ ಪ್ರೋತ್ಸಾಹ ಪನ್ಪುನ ರೀತಿಟ್ಟು ಆಕಳಿಗೆ ಪ್ರೋತ್ಸಾಹವನ್ನು ನಿತ್ಯ ಸಾಧಾರಣ ಎನ್ನ ಕೈದು ಒಂಜಿ 1000 ಜಾಸ್ತಿ ಜೋಕುಲೆಗಳ ಹಿರಿಯಾಕಲೆಗಳ ಒಂಜಿ ಮಾನಾತಿಕೆ ಮಂತನ ಪೆರ್ಮೆ ಉಂಡು ಐಕ್ಯಂಗೆ ಬಿರಿಸಾಗಾಯ್ತು ಉಂತನಾರು ಜಯಮಣಿಯಂ ಪರೆ ಪನ್ಪನಾರು ಆರಿಗಳ ಈ ಪೊರ್ತುಟೇನು ಸೊಲ್ಮೆನು ಸಂದಾವ ಮಂತೊಂದುಲ್ಲೆ ನನ್ನ ಎನ್ನ ಕಾರ್ಯಗೂ ಪರಿಪೂರ್ಣವಾದ ಎನ್ನ ಕುಟುಂಬದಕ್ಕಲು ಎನ್ನ ಊರುದಕ್ಕಲು ಗ್ರಾಮದಕ್ಕಲು ಎಡನೀರು ಸ್ವಾಮೀಜಿ ಮಾಣಿಲ ಸ್ವಾಮೀಜಿ ಬೇತೆ ಸ್ವಾಮೀಜಿನಕ್ಕಲು ಇಂಕ ಪರಿಪೂರ್ಣವಾದ ಬೆಂಬಲ ಕೊರೊಂದುಲ್ಲೆರು ಈ ಪೊರ್ತುಡು ಎನ್ನನೊಂಜಿ ಗುರುತಿಸಾತ್ ಎನ್ನ ಈ ಬಡ ಇಲ್ಲಿ ಗುಡ್ಚೆಲಿಗೆ ಬತ್ತದ ನಿಖಲೊಂಜಿ ದಾಖಲೀಕರಣ ಮಂತ್ರಂಚಿನ ವಿಷಯಲ ಅವಳ ಬಾರಿ ಎಂದೋ ಒಂದುಂಡು ನಿಕ್ಲೇನು ಇಂಚಿನ ಒಂಜಿ ಇತ್ತದ ಆಧುನೀಕರಣ ರೀತಿದು ಬೇತೆ ರಿಯಾಲಿಟಿ ಶೋಗಳು ಮಂತೊಂದುಲ್ಲೇರು ಬೇತೆ ವ್ಯವಸ್ಥೆಗಳು ಮಂತೊಂದುಲ್ಲೇರು ಡ್ಯಾನ್ಸ್ ಮಂತೊಂದು ಐನೇಡು ತುಳುನಾಡು ಸಂಸ್ಕೃತಿ ಪರಪೋಕು ಒರಿಯೋಡು ಆಚಾರ ವಿಚಾರಗಳೋಡು ಮೂಲ ಸಂಸ್ಕೃತಿ ಒರಿಯೋಡು ಪಂಡದು ನಾಡ್ದು ಪತ್ತದು ಮನಪುರಂಚಿನ ನಿಖಲ ಪೆರ್ಮೆಗು ನಿಖಲ ಗ್ರಾಮದೇವಿರು ಸೀಮೆದೇವಿರು ಪೂರ್ಣ ಅನುಗ್ರಹ ಕೊರಡು ನಿಖಲ ದೇಶ ವಿದೇಶಡು ಎಡ್ಡೆ ಪುಗಾರ್ತಡು ಬರಡು ಪಂಡದು ಈ ಪೊರ್ತು ನಿಖಲಿಗೆ 1000 ಸೊಲ್ಮೆನ ಸಂದಾಯ್ತ ಮಂತೊಂದುಲ್ಲೆ ದೈವನ ನಂಬುನಾಗ್ಲೆಗ್ ಏಪಗ್ಲ ಸೋಲಿಜ್ಜಿ ಪನ್ಪುನಕ್ಕೆ ಇರೊಂಜಿ ಸಾಕ್ಷಿ ಪನ್ಪುನೇನು ಎಂಗ್ಲೆಗ್ ತೋಜಾದು ಕೊರಿಯರು ಈ ದೈವಾರಾಧನೆದ ಬಗ್ಗೆ ಅಂಚನೆ ಕುಲಾಲ ಜಾತಿ ಸಮುದಾಯದ ಬಗ್ಗೆ ಎಂಕ್ಲೆಗ್ ಒಂಜಾತು ವಿಚಾರನೆ ಒಂಜಾತು ಪನ್ಪುನೇರ್ದಲ ಜಾಸ್ತಿ ವಿಚಾರಲೇನು ಎಂಕ್ಲೆಗ್ ತೆರಿಪಾದು ಕೊರಿಯರು ಐಕಾದು ರಾಜ್ ಪ್ರೊಡಕ್ಷನ್ದ ಈ ಒಂಜಿ ಚಾನೆಲ್ಗೆ ಇರು ಸಹಕಾರ ಮಂತನೆಗೆ ಎಂಕ್ಲ ಸೊಲ್ಮೇಲೇನು ಸಂದಾಯ್ತ ಮಂತಂದಿಲ್ಲ ಸರಿ ಬಂದುಲೆ ಇನಿತ್ತ ಈ ಒಂಜಿ ಎಪಿಸೋಡ್ ಕುಲಾಲ ಜಾತಿ ಸಮುದಾಯದ ಬಗ್ಗೆ ಅಂಚನೆ ದೈವಾರಾಧನೆಡು ಕುಲಾಲ ಸಮುದಾಯದ ಪಾತ್ರ ದಾದಾ ಪನ್ಪುನೇನು ನಮಕ್ ಬಾರಿ ಒಂಜಿ ಪೊರ್ಲುಡೆ ನಮಕ್ ವಿಚಾರಣೆ ತೆರಿಪಾಯಿನಂಚಿನ ಶ್ರೀ ಗೋಪಾಲಕೃಷ್ಣ ವಾಂತಿಚಾಲ್ ಬೇರೆ ಬಾರಿ ಪೊರ್ಲುಡೆ ನಮಕ್ ವಿಚಾರಣೆ ತೆರಿಪಾದ ಕೊರಿಯರು ಆರೆಗೆ ಉಡಲ್ದಿಂಜಿನ ಸೊಲ್ಮೇಲೇನು ಸಂದಾಯಿತ ಮಂತೊಂದು ಈ ರಾಜ್ ಪ್ರೊಡಕ್ಷನ್ ಆಯ್ನಾತ್ ಸಪೋರ್ಟ್ ಮನ್ಪ್ಲೆ ವಿಡಿಯೋನು ಶೇರ್ ಮನ್ಪ್ಲೆ ಪಣೊಂದು ನಿಕ್ಲೆಗ್ ಸೊಲ್ಮೇಲು